ಬುದ್ಧಿ ಇಜ್ಜಾಂಡಮ್ಮ ಎಲ್ಲೆಡ್ದು ಬೊಕ ತೋಟಗು एकदन्तं महाकायं तप्तकाञ्चनसन्निभं लम्बोदरं विशालाक्षं वन्देऽहं गणनायकम् वन्देऽहं गणनायकम्। सर्वमङ्गलमाङ्गल्ये शिवे सर्वार्थसाधिके शरण्ये त्र्यम्बके गौरी नारायणी नमोस्तुते नारायणी नमोस्तुते। ॐ श्री महलिंगेश्वराय नमः। ॐ श्री महलिंगेश्वराय नमः। ॐ श्री महलिंगेश्वराय नमः। सुरुत पूजे निक संदावे गणप सुरुत पूजे निक संदावे गणप स्मरण कोर्तु तो जाल स्वरूप जनन मरण संसारोद ताप दूर मल्तिदि निनने तुपिन्याप अनमोनिದ ಜ್ಞಾನದ ಮೂರ್ತಿ ಗಣಪತಿ ಅಧಿಪತಿ ಅನಮೋನಿದ ಜ್ಞಾನದ ಮೂರ್ತಿ ಅನಮೋನಿದ ಜ್ಞಾನದ ಮೂರ್ತಿ ಅನಮೋನಿದ ಜ್ಞಾನದ ಮೂರ್ತಿ ಜ್ಞಾನ ಭಕ್ತಿ ಕೊರುಲಾ ಗಣಪತಿ ಜ್ಞಾನ ಭಕ್ತಿ ಕೊರುಲಾ ಗಣಪತಿ ಅನಮೋನಿದ ಜ್ಞಾನದ ಮೂರ್ತಿ ಅನಮೋನಿದ ಜ್ಞಾನದ ಮೂರ್ತಿ. पाशांकुशपतराई कैटी पाशांकुशपतराई कैटी केसरी कुंकुम गंधर्वैति पाशांकुशपतराई कैटी केसरी कुंकुम गंधर्वैति मूषिक वाहन भस्म फणेति ರಾಶಿ ಪಾಪಲು ಪೋಪೋ ನಿನ್ನ ದಯೆ ಆದಿಮೋನಿದ ಜ್ಞಾನದ ಆದಿಮೋನಿದ ಜ್ಞಾನ ಭಕ್ತಿ ಕೊರಿಲ ಜಗಪತಿ ಆದಿಮೋನಿದ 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 ಜ್ಞಾನದ ಮೂರ್ತಿ. ಆತ್ಮೀಯ ಬಂಧುಲೆ, Rai estate education and charitable trust Deepavali ಹಬ್ಬದ ಪ್ರಯುಕ್ತ ಫಲಾನುಭವಿಗಳ ಸಮಾವೇಶ ದಶ ಸಂಭ್ರಮ ಬಕ ವಸ್ತ್ರ ವಿತರಣೆಗೆ ಬತ್ತನಂಚಿನ ಮಾತ ಸಜ್ಜನ ಬಂಧುಲೆಗೆ ಎಂಗಲ್ನ ತಂಡದ ಪರವಾದ ಅತ್ಯಂತ ಪ್ರೀತಿಡು ಸ್ವಾಗತ ಮಲ್ತೊಂದು ಸೀಮಿತ ಅವಧಿಡು ಗೀತ ಸಾಹಿತ್ಯ ಸಂಭ್ರಮನು ಗರಿಷ್ಠವಾದ ನಿಗ್ಲಿಗೆ ಒಂಜಿ ಸಮರ್ಪಣೆ ಮಲ್ಪಣಂಚಿನ ಪ್ರಯತ್ನ ನಮ್ಮ ಮಲ್ತೊಂದುಲ್ಲ. ಬಂಧುಲೆ, ರೈ ಎಸ್ಟೇಟ್ the Ashok ಅಣ್ಣನ ಒಂಜಿ ನೇತೃತ್ವಡು ಇನಿ ಖಾಲಿ ಒಂಜಿ ವಸ್ತ್ರ ವಿತರಣೆದ ಕಾರ್ಯಕ್ರಮ ಮಾತ್ರ ಅತ್ತು ಈ ಕಾರ್ಯಕ್ರಮ ಮಲ್ಪುಣೆತ್ತ ಮೂಲಕ ನನ್ನತ್ತ ಸಮಾಜಕ್ಕೂ ಭಾರಿ ಒಂಜಿ ಎಡ್ಡೆ ಸಂದೇಶ ಕೊಡ್ತೇವೆ. ಆ ಸಂದೇಶ ಎಂಚಿನ ಬಂಡ ಮುರಣಿ ನಮ್ಮ ವಾಟ್ಸ್ಆಪ್ ನೆಟ್ಟು ಪುರ ಬತ್ತು ಅಪ್ಪೆ ಮೊಬೈಲ್ ಕೊರಂದೆ ಮಗಕ್ಕೆ ಸೀದಾ ಲಕ್ಕೊಂದು ಬೋದಿತ್ತೇರಿಗೆ ಅಪ್ಪೆದ ಅಪ್ಪೆನ ಮಿತ್ತದ ಕೋಪೋಡು ಬಯ್ಯಾಡು ಬನ್ನಾಗ ವಾ ನಮ್ಮನೆಡು ಇಲ್ಲಿ ಪೊಡಿ ಮಲ್ತದೆ ಎಂದು ಬಂಡ ಬೊಕ ಪಿರಾಣೆ ಕಟ್ಟೋಡ ಆ ನಮ್ಮನೆದ ಒಂಜಿ ಪರಿಸ್ಥಿತಿ ನಮ್ಮ ಇಪ್ಪುನಗ ಒಂಜಿ ಅಪ್ಪೆನ ವೇದಿಕೆಗಲೆತ್ತದು ಅಪ್ಪೆನ ಮೂಲಕ ಒಂಜಿ ದೀಪೋಜ್ವಲನ ಮಲ್ತದು ಅಪ್ಪೆಗೆ ಸನ್ಮಾನ ಮಲ್ಪ ಹೊಡತ್ತಂದೆ ಅಪ್ಪೆಗೆ ಅವಮಾನ ಮಲ್ಪಾರೆ ಬಲ್ಲಿ ಬಣ್ಪುನಂಚಿನ ಒಂಜಿ ಶ್ರೇಷ್ಠ ಸಂದೇಶನ ಈ ದಶ ಸಂಭ್ರಮದ ಮೂಲಕ ನಮ್ಮ ಅಶೋಕ್ ಅಶೋಕ್ ಅಣ್ಣೆಲ್ಲ ಅಕಲ್ನ ಕುಟುಂಬದಕ್ಕೆಲ್ಲ ತೋಜ್ಪಾತ್ ಕೊಡ್ತೇವೆ. ಒಂಜಿ ಸಂದೇಶ ಒಂಜಿ ನರಮಾನ್ಯನ ಮೂಲಭೂತ ಅವಶ್ಯಕತೆ ಬೋಡ ಆಹಾರ ವಸತಿ ಬೊಕ್ಕ ವಸನ ಮೂಜೆನ್ಲ ಅರ್ನ ನೆಟ್ಟಾರ ಕೊರೊಂದುಲ್ಲೆ. ಐಕೋಸ್ಕರ ಒಂಜಿ ಮೂಲಭೂತ ಒಂಜಿ ವ್ಯಕ್ತಿಗೆ ಜೀವನದ ಪೆರೆಂಚಿನಂಚಿನ ಬೋಡ ಐಟ್ಲ ನಮ್ಮ ಭಾರತೀಯ ಸ್ತ್ರೀ ಪರಂಪರೆಗೆ ಸೀರೆ ವಿತರಣೆದ ಒಂಜಿ ಕಾರ್ಯಕ್ರಮ ಐಕ ಬಂಡೇರು ಪೊಂಜನಗಳಿಗೆ ಸಾಮಾನ್ಯ ಒಂಜಿ ಸೀರೆ ಕೊರಂಡ ಆಪಣಾದ ಸಂತೋಷ ಬೇತೆ ಎಂಚಿನ ಲಾಪುಜಿ ದೇಪಂಡವು ನಮ್ಮ ಸಾಂಸ್ಕೃತಿಕ ಪ್ರತೀಕ. ಯತ್ರ ನಾರ್ಯಸ್ತು ಪೂಜ್ಯಂತೆ ರಮಂತೆ ತತ್ರ ದೇವತಾ. ವಾ ಇಲ್ಲಲು ವಾ ನಾಡು ಪೊಂಜನಗಳು ಪೂಜೆಗಾರರ ಪೆರ ಆ ನಾಡು ದೇವತೆಲು ಇಪ್ಪುವೇರು ಬಣ್ಪುನಂಚಿನ ಒಂಜಿ ಎಡ್ಡೆ ಸಂದೇಶನ ನಮ್ಮ ಅಶೋಕಣ್ಣ ಇನಿ ಆರ್ನ ಕುಟುಂಬದ ಮೂಲಕ ಕೊರ್ಪುನಂಚಿನ ಪ್ರಯತ್ನ ಮಾಡ್ತೇವೆ. ನನೊಂಜಿದಾದ ಬಂಡ ಆರ್ನ ಸಹೋದರನಕ ರಾಮಾಯಣ ಕಾಲೋಡು ಪರಸ್ಪರ ಅಣ್ಯಮಿಕೆ ಎಂಚೆಂಪುಡು ಬಂಡದು ನಂಗೆ ಮಾತ್ರೆಗಳ ರಾಮಾಯಣ ಓದಿ ನಂಗೆ ಗೊತ್ತುಂಟು. ರಾಮ ಲಕ್ಷ್ಮಣೆ ಭರತ ಶತ್ರುಘ್ನೆ ರಾಮಗೋಸ್ಕರ ತ್ಯಾಗ ಮಲ್ತದ್ದು ಸುಪ್ರೀಂ ಸ್ಟೇಜಿಗೆ ಓದಿತ್ತು ನಂಚಿನ ಕಾಲ. ಅಂಡ ಕಲಿಯುಗೊಟ್ಟು ಒಂಜಿ ಬಾರೆಗ ಒಂಜಿ ತಾರೆಗ ಒಂಜಿ ಸೆನ್ಸ್ ಜಾಗೆಗ ಅಣ್ಯಮಿಕೆ ಸುಪ್ರೀಂ ಕೋರ್ಟ್ಗೆ ಹೋಗುವ ಸ್ಥಿತಿ ಇತ್ತಿದ್ದಲ್ಲ. ಈ ಅಶೋಕ್ ರೈ ಕುಟುಂಬಸ್ಥರನ ಸಹೋದರರೇ ರಾಮಾಯಣ ಕಾಲದ ಸಹೋದರರು ಎಂಚೆಪ್ಪೊಡ ಅಂಚನೆ ಆದರ್ಶವಾದ ಇಪ್ಪೊಡು ಬಣ್ಪುನಂಚಿನ ಅಗ್ಲೇನು ಕೂಡು ಮಾಡೋತೀನಿ ತೋಜ್ಪಾಯನಂಚಿನ ಒಂಜಿ ಪೂಜಿನ ಸನ್ನಿವೇಶ. ಅಂಚಾದ ಎಂಚಿನ ಇತ್ತಲ್ಲ ಒಂಜಿ ಸಾಮಾನ್ಯ ಜನಕ್ಕಳಿಗೆ ಸ್ಪಂದನೆ ಕೊರ್ಪುನಂಚಿನ ಒಂಜಿ ಅದ್ಭುತವಾಯನಂಚಿನ ಒಂದು ಇಂಜಿನಾಡ ಕೆಲವು ಸರ್ತಿ ಅಂಚನೆ ಆಪುಂಡು. ಒಂಜಿ ರಾಜನ ಭಾರಿ ಅಮೂಲ್ಯವಾಯನಂಚಿನ ಒಂಜಿ ರತ್ನ ಕಂಡದು ಕಂಡದು ಪೋಯಿನ ಮಂಟ ಬೇತೆರ್ಲ ಕಂಡಿನಂತೆ ಎಲಿ ಬತ್ತೊಂಬೋಯಿ ಆ ರತ್ನ ಇಜ್ಜಂತೆ ಸಾಧ್ಯನ ಇಜ್ಜಿ ಅರಮನೆಟ್ಟು ಎಲಿ ಬತ್ತೊಂದು ಪೋಂಡು ಎಲಿ ಬತ್ತೊಂದು ಪೋಣಗ ಮೆ ಸೇವೆಕರನ ಲೆಕ್ಕದ ಬಂಡೆ ಬಲಂಚಿ ಇತ ಈ ರತ್ನ ಇಜ್ಜಂತೆ ಸಾಧ್ಯ ಇಜ್ಜಿ ಎಲಿ ಬತ್ತೊಂದು ಹೋತದು ಪೂರ ಎಲಿಕಲೆನ್ ಕೆರೆದು ನಾಡೊಂದು ಅಲ್ಲ ದಲೊಂಜಿ ಆಜಿ ತಿಂಗಳು ಮಿನಿಮಮ್ ಟೈಮ್ ಬೋ ದಾಪಂಡ ಪೂರ ಎಲಿಕಲೆನ್ ಕತ್ತು ಕೆರೆದು ಕತ್ತೆರೆದು ತೂವೋಡು ಆ ಏರ್ನ ಬಂಜಿಡು ಉಂಡು ಅಂಡ ಆಯ ಪತ್ತೇ ನಿಮಿಷಡು ಬೋದು ಆ ಎಲಿನ ಬತ್ತೊಂದು ಬತ್ತೆ ಎಲಿನ ಬತ್ತೊಂದು ಬತ್ತು ಎಂಚ ಮರ ಎನೆತ್ತ ಬಂಜಿಡು ಉಂಡು ಅಂಡಿ ಬಂಜಿ ತಿಗಿ ತಿಜಿಯದಾಲಜ್ಜಿ ನೆತ್ತ ಬಂಜಿಡುಂಡು ಬಂಡಿ ಅದನಗ ಅರಸುಗ ಆಶ್ಚರ್ಯ ಅಂಡು ಈತ ಬೇಗ ಈ ವಜ್ಜಿ ವಜ್ರನಂಗಿನಂಚಿನ ಒಂಜಿ ಎಲಿನ ಎಂಚ ನಾಡದು ಬತ್ತ ಆತನಗಾಯ ಪಂಡಗೆ ಅಲಜ್ಜಿ ಸಿಂಪಲ್ ಬಾಕಿದ ಎಲಿಕುಲು ಪುರ ಒಟ್ಟಿಗೆ ನಲ್ತೊಂದಿತ್ತ ಈ ಎಲಿ ಮಾತ್ರ ಕಲ್ಲದ ಮಿತ್ತು ಬೋದು ಇಂಚ ಕುಳ್ಳೊಂದಿತ್ತುಂಡು ಕೆಲವು ದಕ್ಲಿಗೆ ಸಂಪತ್ತು ಬಟ್ಟಿ ಬೆಟ್ಟಕ್ಕೆ ಬಾಕಿ ದಕ್ಲನೊಟ್ಟಿಗೆ ಬೇರೆ ಪೂಜೆ ರಕಲ ಅಕ್ಲು ಬೋದು ಯಾನೊಂಜಿ ಮಲ್ಲ ಜನ ಮಿತ್ತು ಕುಳ್ಳೊಂಡು ಬೇರು ಅಂಚಿನ ಒವ್ವೇ ಇಜ್ಜ ಅಂದೆ ಸಾಮಾನ್ಯ ಜನಕ್ಕಲೊಟ್ಟಿಗೆ ಬೇರೆ ಪುಣಂಚಿನ ಅಶೋಕಣ್ಣನ ಈ ದಶ ಸಂಭ್ರಮ ಇನಿ ನಮ್ಮ ಮಾತೆರ್ಲ ಸೇರ್ದ ಬಂಧುಲೆ ಗೀತಾ ಸಾಹಿತ್ಯ ಸಂಭ್ರಮ ಇನಿ ನಮ್ಮ ವಾ ಪರಿಸ್ಥಿತಿ ಇಡುಲ್ಲ ಅಂದ್ ಬಂಡ ಇನಿ ಈ ಕಾರ್ಯಕ್ರಮವನ್ನು ಪೂರ ನಮ್ಮ ಪೊರ್ಲುಡೆ ಟಿವಿ ಹಿಡಿದು ಇನಿ ಈತ ಜನ ಒಟ್ಟಾತಿರ್ಪು. ಆಂಡ ನಮ್ಮ ಸುತ್ತಮುತ್ತ ನಡಪುಣಂಚಿನ ಕೆಲವು ಕಾರ್ಯಕ್ರಮ ವಿಷಯಗಳನ್ನು ನ್ಯೂಸ್ಲೇನು ಪೂರ ತೂನಗ ಎಂಕಲ್ ಬದುಕೊಂದುಲ್ಲ ಸರಿ ಎಂಕಲ್ನ ಕೆಲವು ದಕ್ಕಲ್ನ ಅರ್ಧ ಆಯುಷ್ಯ ಮುಗಿದಿಂಡು ನೆಕ್ಸ್ಟ್ ಜನರೇಷನ್ ಎಂಚ ಬದುಕೋಡು ಬಂಡ್ಪುಣೇನು ನಮ್ಮ ಓಲ್ಲ ತೂವೊಂದು ಜನಕದಲ್ಲ ಬಂಗ ಬತ್ತನ ದಂಡ ಬೋದು ಜೋಯಿಸೆರಡ ಬೋದು ಪ್ರಶ್ನೆ ಕೇಳಿನಾಗ ನಾಗದೋಷ ಆ ದೋಷ ಈ ದೋಷ ಅವು ಪೂರ ಬಂಡ್ಪೇರು ಅಂಡ ಅವು ಪಣಂದನಂಚಿನ ಒಂಜಿ ದೋಷ ಇನಿ ನಮ್ಮ ಇಲ್ಲಲ್ಲ ಭಾರಿ ನೆಟ್ಟುಂಡು ಅವು ಕೋಡೆ ಕೆಲವು ದಕ್ಕಲಿಗೆ ಆ ದೋಷದ ಪರಿಣಾಮ ಗೊತ್ತಾದಿ ಬೊಲ್ಪುಗೊರ ವಾಟ್ಸ್ಆ್ಯಪ್ ಪೂರ ಬಂದಾಂಡಿಗೆ ಗ್ರಾಣ ಇತ್ತಿದ್ದು ಒಣಸು ಮಲ್ಪರ ಇಜ್ಜಾನ್ ಹಿಡ್ದು ಬದುಕಂಡು ಹೆಜ್ಜಿನ ಕೆಲವದಾಗಲು ಅಲಕ್ಕ ಕೈಕಾರ್ ಬಿಡ್ದಿತ್ತೀರಿ ಪೋಪುಜಿದಾನೆ ಬರ್ಪುಜಿದಾನೆ ಪೋಪುಜಿದಾನೆ ಬರ್ಪುಜಿದಾನೆ ಬಂಜಿಡ್ದು 10 ದಿನ ಪೋಯ್ಜಿನ್ಲ ಮಂಡೆ ವಚ್ಚಿ ವಾಟ್ಸ್ಆ್ಯಪ್ ಮೆಸೇಜ್ ಪೋಯ್ಜಿನ ನಂಗೆ ಮಂಡೆ ವಚ್ಚ. ಇನ್ನಿದಾನೆ ಅದನ್ನು ಮಂಡ ಕಲಿತುಕೊಳ್ಳುವುದಕ್ಕಾಗಿ ಮನೆಯಲ್ಲಿರುವ ತಂತ್ರಜ್ಞಾನವನ್ನು ಕಳೆದುಕೊಳ್ಳುವುದಕ್ಕಾಗಿ ಉಪಯೋಗಿಸ್ತಾ ಇದ್ದೇವೆ. ಇನ್ನು ರಾಷ್ಟ್ರೀಯ ಪಕ್ಷಿ ಹೋಗೆಂಡ ನವಿಲು ಬಣಪ, ರಾಷ್ಟ್ರೀಯ ಪ್ರಾಣಿ ಹೋಗೆಂಡ ಪಿಲಿನು ಬಣಪ, ರಾಷ್ಟ್ರೀಯ ಹೂವು ಬಂಡ ತಾವರೆಂದ ಬಣಪ, ರಾಷ್ಟ್ರೀಯ ಮನುಷ್ಯದ ಈ ಅಶೋಕಣ್ಣನಂಚಿನ ಬೇಲೆ ಮಲ್ತಂದನೆ ರಾಷ್ಟ್ರೀಯ ಮನುಷ್ಯ ದೇವರು ಮಾತೆರೆಗಳ ಅವಕಾಶ ಕೊಡ್ತೀವಿ. ಐಟು ಒಂಜಿ ಇಜ್ಜಿ ನವಿಲು ಒಂಜಿ ಪಿಲಿ ಒಂಜಿ ಇಂದಿಜ್ಜಿ ಈ ರಾಷ್ಟ್ರೀಯ ಮನುಷ್ಯ ಅವಡುಂದಾಂಡ ಇನಿ ಪ್ರತಿ ನರಮಾಣಿನ ಮೇಟಿಪ್ಪುಣಂಚಿನ ನೆತ್ತೆರು ಒಂಜಿ ಎಂದು ಉಮಿಲಿಗಾಂಡಲ ಗೊತ್ತುಂಡು ಆಂಡ ನರಮಾಣ್ಯ ಗೊತ್ತಿಜ್ಜ ಅಂದನ ಪರಿಸ್ಥಿತಿ ನಮ್ಮಲ್ಲ. ಅವಾಗ ನೆಕ್ಸ್ಟ್ ಜನರೇಷನ್ಗೆ ನಮ್ಮ ಇಂಚಿನ ಕೊರಡು ಎಂಚಂದು ಮಲ್ಪಡು ಶಿಕ್ಷಣ ಬಂಡ ಎಂಚಿನ ಎಂಕ್ಲೆ ಗೊತ್ತಾಂಡು ದುಂಬು ನಮಗೆ ರತಿನ ಸಂಸ್ಕಾರ ದಿಂಜಾವಡು ಸಂಸ್ಕಾರ ದಿಂಜಾವಡು ಸಂಸ್ಕಾರ ದಿಂಜಾವಡು ಸಂಸ್ಕಾರ ದಿಂಜಾರ ಓ ಬಂಡ ಶಾಲೆ ಈ ಎಲ್ ಪಿ ಜಿ ದಿಂಜಾರ ಒಂಜಿ ಗ್ಯಾಸ್ ಇತ್ತು ಲೆಕ್ಕ ಪೆಟ್ರೋಲ್ ದಿಂಜಾರ ಪೆಟ್ರೋಲ್ ಪಂಪ್ ಇತ್ತು ಲೆಕ್ಕ ಸಂಸ್ಕಾರ ದಿಂಜಾರ ಒಂಜಿ ಶಾಲೆ ಅಂದ್ ಗೆರತಿತ್ತ ಶಾಲೆದ ಕತೆ ನಂಗೆ ಗೊತ್ತಾಂಡು 19 20 10ನೇ ಕ್ಲಾಸ್ ದಾಖಲು ಒಂಜಿ ಚುಕ್ಕೆ ಅಂಡ್ಲ ಬಾಡಿಯರು ಪಾಸ್ ಆಯರೆ ಸೆಕೆಂಡ್ ಪಿ ಯು ಸಿ ದಾಖಲು ಧರ್ಮಗು ಹೋಯಿರು ಮಿತ್ತು ದಾಳ ಮಂಡೆ ಹೆಚ್ಚೆ ಆಲೋಚನೆ ಮಲ್ಪುಲ ಎಂಕ್ಲೆ ಎಲ್ಲಿ ಅಪ್ಪಣಗ ಅಪ್ಪ ಅಮ್ಮೇದ ಆಯ್ತಾನಲ್ಲ ಮಂಡೆ ವೆಚ್ಚ ಕೊಡ್ತೇರೆ ಎಂಕ್ಲೆಗೆ ಆಜಿ ವರ್ಷ ಮುಟ್ಟ ನಮ್ಮ ಮಲ್ತನ ಇಂಚಿನ ಬಲ ಪಂತಿ ಬೆಜ್ಜರ ಪಂತಿ ಬರುಪೆರ ಪೋಯಿ ತೋಟಗು ಪೋಯಿ ಕಂಡಗು ಪೋಯಿ ಈತೆ ಪೆತ್ತ ಆಕೊಂದು ಬರ್ಕ ಈತ ಮಾತ್ರ ಬಣ್ಣೆ ಅತ್ತಂದೆ ಪ್ರಕೃತಿ ದೊಟ್ಟುಡು ಅಪ್ಪ ಅಮ್ಮನ ಸೆರಂಗು ಬತ್ತೊಂದು ನಮ್ಮ ಆಜಿ ವರ್ಷ ಮುಟ್ಟ ಮಲ್ಲ ಹಿಡಿದು ಬಕ್ಕ ಶಾಲೆಗೆ ಬೋದು ಕುಳ್ನಾಗ ಆಜಿ ವರ್ಷ ಒಂದು ನಿಘಂಟು ಮಲ್ತೊಂದು ಇತ್ತನೆ ಮಾಸ್ಟರ್ ಇಂಚ ಅಂದ್ಮಂಡ ಈ ಕೈನು ಬಗ್ಗಾದ ಇಡೆಗೆ ತಗೊಂಡ ಆಜಿ ವರ್ಷ ಅಂಡ ಮಗ ಒಂಜಿ ನೆಟ್ಟು ಬೋದು ಕುಲ್ಲಲ್ಲ ಮಂಡೆ ವೆಚ್ಚನ ಇಜ್ಜಂಡು ಇತ್ತೆ ಅಂಚತ್ತು ಇತ್ತೆ ಮೂಜರೆ ವರ್ಷಡು ಆ ಜೋಕ್ಲಗೆ ಇತ್ತಿದ್ದಪ್ಪದ ಬೂಕಾಟ್ಟಿ ಪಾಡುನಿ ಬೂಕಾಟ್ಟಿ ಪಾಡುನಿ ಲಾ ಇತ್ತೆ ಬಂಗುಡೆ ಬಾರಿ ಕಮ್ಮಿಗೆ ಬೂರ್ದನಿಗೆ ಬಂಗುಡೆ ಕಮ್ಮಿಗುಂಡು ಬಂಗುಡೆ ಮೂರ್ದು ಬಣ್ಣಕ ಒಂಜಿ ಪುಟ ಬರೆದಾವ ಬಂಗುಡೆ ಮೂರ್ದು ಅರ್ಧ ಪೊಡಸ ಇತ್ತೆ ಬಾಕಿ ಬತ್ತು ತುಯ್ಯರು ನಿಕ್ಕ ಫ್ರೈ ಮಲ್ತು ಕೊರ್ಪೆ ರೆಡ್ ಪುಟ ಬರೆದಾವ ಬೊಗ್ಗಿಗೆ ನುಪ್ಪು ಬಾಡ್ದು ಬರ್ಪೆ ಮುಜಿ ಮಗ್ಗಿ ಕಲ್ತದಾವಡು. ಒತ್ತಡ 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 ಬಾಲ್ಯನ ಆಜಿ ವರ್ಷ ಮುಟ್ಟ ಸಂತೋಷಡು ಕಲೆವಡಂಚಿನ ಜೋಕ್ಲೆಗೆ ಎಲ್ಲಿಯ ಬಾಲ್ಯದ ಪ್ರಾಯದೇ ಒತ್ತಡ ಒತ್ತಡ ಕೊರ್ದು ಕೈಟೊಂಜಿ ಮಿಷಿನ್ ಕೊರಿಯತ್ತ ಮುಳು ಹೆಚ್ಚಿನ ಸಂಖ್ಯೆ ಅಪ್ಪೆಲ್ಲು ಇತ್ತಿನದವರ ಈ ಕಾರ್ಯಕ್ರಮ ಈ ವಿಷಯನ ಪಣೊಂದುಲ್ಲೆ ಕೈಟೊಂಜಿ ತಂತ್ರಜ್ಞಾನ ಕೊರ್ದು ಐನು ಒತ್ತಡ ಅಂತ ಬಂಡ ಜನ ಅಂಚಾದು ಈ ಒತ್ತಡ ದಿಕ್ಕ ನಡೆದವರ ಇನಿ ಹೈಯೆಸ್ಟ್ ಜೋಕ್ಲೆಗೆ ನಡುಪ್ರಾಯಡು ಡಿಪ್ರೆಷನ್ ಕಾಯಿಲೆ ಬರೋದು. ಅಪ್ಪೆ ಮೊಬೈಲ್ ಕೊರ್ಜಿರಂದಾಂಡ ಇಲ್ಲಿ ಪೊಡಿ ಮಲ್ಪುನಾತ್ ಎರೋಗೆಂಟ್ ನೇಚರ್ ಉಂಡು ಇಲ್ಲು ಬುಡ್ದು ಜೋಕುಲು ಬಲ್ತೊಂದುಲ್ಲ ಒಂಜಿ ಬುಡೆಟ್ಟೆ ಖಿನ್ನತೆಗೆ ಒಳಗಾದ ನಮ್ಮ ಸುಸೈಡ್ ಮಲ್ತೊಂದುಲ್ಲ ಬೊಡ್ಚಾಂದನ ಕೊಲೆ ಸುಲಿಗೆದಂಚಿನ ಜವನಾಟಿಗೆದ ಪ್ರಾಯಡು ಪೋಂದುಲ್ಲ ಅಂದಾಂಡ ನಮ್ಮ ಇನ್ನಿತ ಮಾನಸಿಕ ತಜ್ಞರು ಕೊರ್ನಂಚಿನ ರಿಪೋರ್ಟ್ ಎಂಚಿನ ಅಂದ್ ಬಂಡ ಬಂದುಲೆ ಬಾಲ್ಯನ ಅನುಭವಿಸಾರ ಬುಡ್ಲು ಎಂಕ್ಲೆಗೆ ಆಜಿ ವರ್ಷ ಮುಟ್ಟ ಓಲಜ್ಜಾಣ ಶಾಲೆಡ್ಲ ಮಂಡೆ ವೆಚ್ಚಿದ್ದಾನೆ 1ನೇ ಪುಲ್ಕೇಸಿ ದಂಡೆತ್ತಿ ಬಂದಾಗ 2ನೇ ಪುಲ್ಕೇಸಿ ಕುಂಡೆತ್ತಿ ಹೋದ ಐನು ರಗಳಜ್ಜ ಮನುಷ್ಯನ ಜೀರ್ಣಾಂಗದ ಚಿತ್ರ ಬಿಡಿಸಿ ಬಂಡ ಬಾಯಿ ಮೂಳಿತ್ತಿಂದ ಗುದ ದ್ವಾರ ಅವಳು ಅಯ್ಯ ಹೋಯ್ತು ಒಂದು ಹೋಗುಣೆ ನಾಡಿಗೆ ಪೇಪರ್ ವೇಸ್ಟ್ ಆಯಿರವಲ್ಲಿ ಅಂಡ ಇನಿ ಅಂಚತ್ತು ಇನಿ ಒತ್ತಡ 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 ಐಕೋಸ್ಕರ ಆಜಿ ವರ್ಷ ಮುಟ್ಟ ಜೋಕ್ಲೆಗೆ ಬಾಲ್ಯನ ಅನುಭವಿಸಾರ ಬಿಡ್ಲೆ ಬಂಡ್ಲೆ ಬಾಲ್ಯನ ಅನುಭವಿಸಾರ ಬಿಡ್ಲೆ ಶಾಲೆ ಬಂಡ ಇಂಚಿನ ಅಂದ್ ಗೊತ್ತಾಂಡ ಇಂಕ ಪವನ್ ಗಟ್ಲದ ನೆಕ್ಲೆಸ್ ಪೂರ ನೆಟ್ಟಿತ್ತು ಹೋಯ್ತು ಜ್ಯುವೆಲರಿ ಶಾಪ್ ಕಾಂಜೀವರಂ ಸಾರಿ ಆ ಸಾರಿ ಈ ಸಾರಿ ಪೂರಾ ಒಳಾಯಿ ಬ್ಯೂಟಿ ಪಾರ್ಲರ್ದ ಬಾಗಿಲ್ನ ಪಿಕ್ಕಾಸ್ ಹಿಡಿದು ಅರ್ಥದ ಎತ್ತಿ 10 ರೂಪಾಯಿದ ಮಾಸ್ಕ್ ಪಾಡೊಂದು ಪೇಂಟೆಗೆ ಬರೋ ಶುರು ಮಾಡ್ಕೊಂಡು ಪೇಂಟೆಗೆ ಬೋದು ಬಣ್ಣಗ ಜಲಜಕ್ಕ ದಿಕ್ಕೇರ ಯಮುನಕ್ಕ ದಿಕ್ಕೇರ ನಾರಾಯಣಣ್ಣೆ ದಿಕ್ಕೇರ ಮೋಹನಣ್ಣೆ ದಿಕ್ಕೇರ ಏರೇ ಗೊತ್ತು ನರಮಣ್ಯನ ಗುರ್ತ ದಿಕ್ಕಣತ್ತ ಗುರ್ತಜ್ಜಾಂದನ ಒಂಜಿ ಪರಿಸ್ಥಿತಿಗೆ ದೇವರು ಕೊಣ ದಿಯರ್ ನಮ್ಮ ಈಜಿನಾಂಡ ತುಂಬ ಇಂಚ ಡಾಕ್ಟರ್ನ ಕೈ ತಡೆ ಪೋಂಡ ಟೆಸ್ಟ್ ಮಲ್ತೊಂದು ಇತ್ತನ ಇಂಚ ಬಾಯ ಮಲ್ಪ ಮಗ ನಲೈ ಪಿದಾಯ ಪಾಡೆ ಕಣ್ಣು ತುಕ ಪಲ್ಸ್ ತೂದು ಮರ್ದು ಕೊರಂತೀರಿ ಪಲ್ಸ್ ತೂದು ಇತ್ತೆ ಕೆಲವು ದಕ್ಲು ಪಲ್ಸ್ ತೂದು ಕೊರ್ಪೇರು ಕೆಲವು ದಕ್ಲು ಪರ್ಸು ತೂದು ಕೊರ್ಪು. ಮೊರಣಿಯರೇನ ಶ್ವಾಸಕೋಶ ಎಕ್ಕಳೆಗೆ ಕಂಡಾಬಟ್ಟೆ ಖರ್ಚು ಮಲ್ತೇರು ವಿದೇಶಕ್ಕೆ ಪೋಂಡು ಎಕ್ಸ್ರೇ ಎಕ್ಸ್ರೇ ಪೋದು ತೂನಾಗ ಅವಳು ಪಂಡೇರಿಗೆ ಎಂದು ಶ್ವಾಸಕೋಶ ಎಕ್ಕಳೆ ಎಕ್ಸ್ರೇದ ಮಿಷಿನ್ ಒಂಜಿ ಎಕ್ಕಳೆ ನನಗೆ ವಾವ ರೀತಿ ಗೊತ್ತಿಜ್ಜಿ ಪಲ್ಸ್ ತೂದು ಮರದು ಗೊರಂತೆ ರಾತೆ ಟೆಸ್ಟ್ ಈ ಸರ್ತಿ ನಮ್ಮ ಅಪ್ಗ್ರೇಡ್ ಆಯ್ಲಕ್ಕನೆ ಕೊರೋನಾ ನಡ್ದು ದೇವೆರ್ಲ ಅಪ್ಗ್ರೇಡ್ ಆಯ್ರು ಬಾಯಿ ಬಿಡ್ದು ಮೂಕುಗೆ ತಳ್ಳಿ ನನ್ನ ಮಿತ್ತು ಜಾಗೆ ಕೆಬಿಕ ಪಾಡ್ನ ಉಂಡು ಕಣ್ಣಿಗೆ ಗುತ್ತೆರ ನನ ಓಲಾಂಡ ಅದು ರೂಪಾಂತರಿ ಅಲ್ಲಿಯೇ ಅದು ಈಗ ಬೇರೆ ರೀತಿಯಲ್ಲಿ ಬಂದಿದೆ ಅದು ಇಲ್ಲಿ ಎಲ್ಲ ಟೆಸ್ಟಿಗೆ ಸಿಕ್ಕುದಿಲ್ಲ ಅದು ಏನಿದ್ರು ತಿಂದಾದ ಮೇಲೆ ಅಲ್ಲಿಯ ಸ್ಯಾಂಪಲ್ ಬೇಕು ಒಂದು ದಾಲ ತಜ್ಞರು ವರದಿ ಕೊರಿಯರ್ನ PVC ಪೈಪ್ಗೂ ಪರ್ತಿ ಕಟ್ಟೊಂದು ಇಲ್ಲ ಡೇರ್ಪೆಡ್ದು ಸ್ಯಾಂಪಲ್ ಕೊನೆ ಅವಳ ದುಮ್ಮುಣಾನಿ ಕರೆಕ್ಟ್ ಟೈಸನ್ ಕೋರಿದಿಂದ ಸ್ಯಾಂಪಲ್ ಅದಿಕ್ಕ ದಾರೆಗಿನಿ ಬರ್ಪೂಜಿಗೆ ಆಲೋಚನೆ ಮಲ್ಪೋಡು ಶಾಲೆಗಳ ಜೀವನಗಳ ಅಂದುವೆ ವ್ಯತ್ಯಾಸ ಶಾಲೆಡು ಸುರುಟು ಪಾಠ ಬೊಕ್ಕ ಪರೀಕ್ಷೆ ಜೀವನಡು ಸುರುಟು ಪರೀಕ್ಷೆ ಐಕ್ ಬೊಕ್ಕ ಪಾಠ ಐಕ್ ನಮ್ಮ ಸಂಸ್ಕಾರ ನಮ್ಮ ಸಂಸ್ಕೃತಿ ನಮ್ಮ ನೀತಿ ದಾಯಕದ ಬಂಡ ಬಂದುಲೆ ನಮ್ಮ ಭಾರತ ವಿಶ್ವಗುರು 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 ಲೆಪ್ಪರ ಕಾರಣನೇ ಭಾರತದಲ್ಲಿ ವಿಶ್ವಾಸವೇ ಗುರು ಹಾಗಾಗಿ ವಿಶ್ವಗುರು ಇನ್ನು ಅಶೋಕಣ್ಣನ ಒರಿಯನ ಪುದಾರಡು ಆ ಒರಿನ ಇತ್ತನಕ್ಲು ಈತು ಜನ ಸೇರ್ದು ನಮ್ಮ ಅಂಜಿ ಸಭೆ ಮಲ್ತೊಂದುಲ್ಲ ಅಂದಂಡ ಆರ್ನ ಮಿತ್ತು ಜನಕ್ಲು ದೀನಂಚಿನ ವಿಶ್ವಾಸ ಇಂಚಿನ ಇಂದುವೇ ವಿಶ್ವಗುರು ಆಯರ ಕಾರಣ 18 ಲಕ್ಷ ಕೋಟಿ ಜೀವರಾಶಿಗಳಿಗೆ ದೇವರ ಒಂಜೇ ಸಾಕೊರ್ನೆ ಸಂತಾನೋತ್ಪತ್ತಿ ಮಾತ್ರ ಬೇತೆ ವಾ ವಿಷಯಗಳ ಲಡಾಯಿ ಮಲ್ಪುಜಾವು ಆಹಾರ ನಿದ್ರಾ ಭಯ ಮೈತು ನಮ್ಮ ನಾಳೆ ವಿಷಯ ಅಂಡ ನರಮಾಣಿಗೆ ರಡ್ಡು ಸಾಕೊರಿಯೇ ಸಂತಾನೋತ್ಪತ್ತಿ ದೊಡ್ಡ ಸಂಸ್ಕಾರ ಇತ್ತನ ಮಾತ್ರ ಈ ನರಮಾಣಿ ಈಜಿನ ಅಂಡ ನಿಕ್ಕಲ ಐಕಲ ವ್ಯತ್ಯಾಸ ಇಜ್ಜಿ ಐಕ್ಯ ವಿಶ್ವಗುರು ಅಂಡ ಇನಿ ವಿಶ್ವಗುರು ಸ್ಥಾನ ಡೋರಿದಿಂದ ಇಜ್ಜಿ ಪರಸ್ಪರ ವಿಶ್ವಾಸ ಇಜ್ಜಿ ಮೊರಣಿ ಕಂಡನಿ ಇಲ್ಲ ಮೊಬೈಲ್ ದೀದ್ ಪೋಯ್ ಇಲ್ಲ ಟೀಪ ಹಿಡ್ದಿತ್ತು ಮೊಬೈಲ್ ಮೀಯರ ಪೋಯ್ ಮೀಯರ ಪೋದಾನಗ ಲಾಕ್ ಮಲ್ಪೆರ ಮರತ್ತೀನಿ ಕಂಡನಿ ಬೊಡೆದಿ ಬತ್ತದ ಟೀಪ ಆಯ್ತ ಕೈತಲ್ಲ ಕುಳ್ಳಿ ಆತನಗ ಇಟ್ಟು ಬರಿಯರ ಶುರುವಾಂಡು ಒಂಜೆ ಟೈಂಕ್ ಟುಂಕ್ ಟೈಂಕ್ ಟುಂಕ್ ಬೊಡೆದಿ ಎತ್ತಿಂಚ ತುಯೇರು ಐಟು ಬರೋಂದುಂಡು ಅರ್ಧ ಗಂಟೆಯಿಂದ ಮೆಸೇಜ್ ಮಾಡಿದ್ರು ರಿಪ್ಲೈ ಯಾಕಿಲ್ಲ ಚಿನ್ನ ನನ್ನ ಮೇಲೆ ಕೋಪನ ಏನನ್ನು ಬಿಡ್ದು ಪೋಪನ ಈ ಮೀಪುಣ ಕಂಡನೆಗೆ ಸಂಗತಿ ಗೊತ್ತಿ ಆ ಜನ ತುಂಬು ಬತ್ತನ ಮೆಸೇಜ್ ತೂದು ಎಲ್ಲಿರುವೆ ಮನವ ಕಾಡುವ ಬಯಕೆಯ ಬಳ್ಳಿಯ ಬಯಕೆಯ ಬಳ್ಳಿಯ ಲಲ್ಲ ನೀನು ಎಲ್ಲಿರುವೆ ಆಗ ಬಾತ್ರೂಮ್ದ ಪಿದಾಯಿಯೇ ಬಳ್ಳಿ ರೆಡಿ ಆತನ ಸಂಗತಿ ಗೊತ್ತಿ ಪಿದಾಯಿ ಬತ್ತನಾಗ ಬೊಡೆದಿ ಸ್ಮರಣ ಸಂಚಿಕೆ ಬಿಡುಗಡೆಗೆ ಒಂದು ಮೂಜಿ ಪ್ರಶ್ನೆಗೆ ಉಂಟಲ್ಲ ಕಂಡನಡ ಅಲೆಗೆ ನನ್ನ ಬಯಕೆಯ ಎಂಕಿ ಸರ್ತಿ ಬಳ್ಳಿಯ ಈ ಬಚ್ಚಂಗಾಯಿ ಏರಿಯ ಬುಡು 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 ಪೋಯಿನ ಇಲ್ಲದ ಗುವೆಲಿಗೆ ಬುರಿದು ಸುಸೈಡ್ ಮಾಡ್ತಾನೆ ಪಂಡ್ಲೆ ದೇವಿರದಾಯ್ತ ಮಲ್ಪರ ಕಲಿತುಕೊಳ್ಳುವುದಕ್ಕಾಗಿ ಮನೆಯಲ್ಲಿರುವುದನ್ನು ಕಳೆದುಕೊಳ್ಳುವುದಕ್ಕಾಗಿ ನೀನು ಬಳಸಿದ್ರೆ ದೇವರೆಂಚಿನ ಮಲ್ಪರ ಮರಣೊಂಜಿ ಇಲ್ಲಂಚ ಆಯ್ನಂಚಿನ ಘಟನೆ ತುಲೆ ನಮ್ಮೈತೆ ಇಲ್ಲಲಿ ಪುಣಂಚಿನ ಮನೋಮಾಲಿನ್ಯ ಏರ್ಲ ಆಲೋಚನೆ ಮಲ್ತೊಂದಿಜ್ಜ ಒರ್ಮನೆ ಕ್ಲಾಸ್ the ಪಣ್ಣು ಕೆಬಿಕ್ ದೀದು ವಾಟ್ಸ್ಆಪ್ ಚಾಟ್ ಮಲ್ತೊಂದುಲ್ಲಾಲ್ ಫಸ್ಟ್ ಪಿ the ಪಣ್ಣು ಫೇಸ್ಬುಕ್ ಚಾಟ್ ಮಲ್ತೊಂದುಲ್ಲಾಲ್ ಅಪ್ಪೆ ಮೂಜಾರೆ 4 ಗಂಟೆದ ಬರ್ತకు ಟಾಯ್ಲೆಟ್ಗೆ ಹೋತೇರು 5:30 ಗಂಟೆಗೆ ಮಗೆ ಬತ್ತದ ಬ್ಯಾಗ್ ದಿಯೇ ಬ್ಯಾಟ್ ಬತ್ತೊಂದು ಆಯಗೊಬ್ಬೆರೆ ಪೋಯ್ ಮಗೆ ಬತ್ತದ ಬ್ಯಾಟ್ ದಿಯೇ ಅಮ್ಮ ಒಳ್ಳೆರಿಗೆ ಅಂಡಿ ಅಮ್ಮ ಒಳ್ಳೆರಂದು ಕೇಳಿನಾಗ ನಾಡಿಯರಿಗೆ ಬಿಡ್ತದೆ ಒಳ್ಳೆರು ಇತ್ತೆರತ್ತ ಇತ್ತೆರ ತೂನಗ ಟಾಯ್ಲೆಟ್ ಇಡು ಬೂರ್ದಾತಂದು ಜೀವ ಪೋದಾತನು ಏತ ಸರ್ತಿ ಲೆತ್ತಿಪ್ಪೇರು ಗೊತ್ತಿಜ್ಜಿ ಬಾಲೆ ಹೊರಬಲೆ ಹೆಂಗ ತಿಗಲ ಬೇನೆ ಒಂದುಂಡು ದಾಯ್ತನ್ಲ ಕೊಣದು ಕೊರ್ಲೆ ನೀರು ಕೊರ್ಲೆ 9 ತಿಂಗಳು ಹೊತ್ತು ಒಂದು ದಿನ ಹೆತ್ತು ಬಾಯಿಗೆ ತುತ್ತು ಕೆನ್ನೆಗೆ ಮುತ್ತು ಕೊರ್ದು ಸಾಂಕಣಂಚಿನ ಅಪ್ಪೆ ಅಮ್ಮೆನೆ ಜೀವ ಪೋಯರಾನಗ ಒಂಜಿ ಚಮಚ ನೀರು ಕೇಣ್ಣಗ ಕೊಣದು ಕೊರಂದನಾತ್ ನಮ್ಮ ತಂತ್ರಜ್ಞಾನಡು ಒತ್ತೊಂದುಲ್ಲ ಅಂದಾಂಡ ಬಂದುಲೆ ಮಾತೆರೆಗಳ ಪಾಠ ಅವಡು ಅಶೋಕ ರೈಕಲ ಎಂಚ ಅಪ್ಪನ್ ಲೆತ್ತದು ವೇದಿಕೆದ ಮಿತ್ತು ಲೆತ್ತದು ಇನಿ ಯಾರು ವಾಸ್ಥಾನಗು ಪೋಂಡಲ ಅರೆನ ಮೂಲಕ ಒಂಜಿ ದೀಪೋಜ್ವಲನ ಮಲ್ತದು ಪುಟ್ಟಂಡ ಇಂಚಿನ ಜೋಕುಲು ಪುಟ್ಟೋಡುಂದು ಅಪ್ಪೆಗೆ ತೋಜುನಂಚಿನ ಸಾರ್ಥಕನ ಬೇಲೆ ಮಲ್ತದೆ ಇರತ್ತ ಅಂಚಿನಕಲು ಮಾತಕೇನುಡು ನಮ್ಮ ಇಲ್ಲದ ತಂತ್ರಜ್ಞಾನ ನಂಕ ಅಪಾಯರವಲ್ಲಿ ನಮ್ಮ ಹಿರಿಯಕಲ ಅನುಭವ ಬೇತೇನೆ ಅಕಲ್ ಬೊಂಡ ತೂದು ಬಣ್ಣೊಂದಿತ್ತೇರು ಐಟ್ ಏತ್ ಬಾವೆ ಉಂಡು ಏತ್ ನೀರುಂಡು ಒಂದು ಕುಟ್ಟುದು ಬಣ್ಣೊಂದಿತ್ತೇರು ಇತ್ತೆದಾಗ ಜೋಕುಲು ಗೂಗಲ್ ದ ಕೇಳು ಬೊಂಡದದು ಬಂಡ್ರ ಪೂಜಾಕ್ಲಿಗೆ. Hello Google, 70% green colour, 30% brown colour, what about this coconut? ಅವು ತಿರ್ಗದ್ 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 ಪಣ್ಪುಂಡು, that is ಬಣ್ಣಂಗಾಯ. ನಾನು 10 ವರ್ಷ ಪೋಡ್ ಇಲ್ಲ ಅಲ್ದ ಜೀವ ಪೋಂಡ ಗೂಗಲ್ ನನಗೆ ನೋಡ ತೇರಿ ಹಾಕಲ್ಲ. ಅಮ್ಮೇರ್ ಅಮ್ಮೇರ್ ತೀರಿಯರ್ ಅಮ್ಮೇರ್ dead Google, what can I do? ಅವು ಪಣ್ಪುಂಡು ಕಟ್ಟದ coconut keep near the head and ಇದು ಆರ್ಕಟ್ ವಿತ್ ದರ್ಬೆ. ಅದನಗ ವಾಟ್ಸ್ಆಪ್ ಪೂರ ಗೂಗಲ್ ಬಂದಾಂಡು ಪುನಃ ಮೂಲೆ. ತಂತ್ರಜ್ಞಾನ ಏತು ಬೋಡ ಆತೇ ನಮ್ಮ ಉಪಯೋಗ ಮಲ್ಪು. ಐಕ ಭಾರತನ ವಿಶ್ವಗುರು ಎತ್ತಿನದೆ ಪ್ರಕೃತಿ ದೇವರನ್ನು ತೂಪುನಂಚಿನ ಏಕೈಕ ದೇಶ ಉಂಡು ಅಂದ ಬಂದುಲೆ ಅವು ನಮ್ಮ ಭಾರತ. ಐಕ್ಕೋಸ್ಕರ ಜೋಕ್ಲೆನ ಆಜಿ ವರ್ಷ ಮುಟ್ಟ ಪ್ರಾಕೃತಿಕವಾದ ಮಲ್ಲ ಮಲ್ಪುಲೆ ವಂಡೆ. ಎಂಕಲ ನೀರು ಅಕಲ ನೀರನ್ನು ವಾಟರ್ ಅಂದಲೆಪ್ಪುನಿ, ಎಂಕಲ ಜಲದುರ್ಗೆ ಅಂದಲೆತ್ತ, ಅಕಲ ಕಾಡನ್ನು ಫಾರೆಸ್ಟ್ ಅಂದಲೆತ್ತೇರು, ನಮ್ಮ ವನ ದುರ್ಗೆ ಅಂದಲೆತ್ತ, ಅಕಲ ಕುಂಬುಡನ ಪಂಪ್ಕಿನ್ ಅಂದಲೆತ್ತೇರು, ನಮ್ಮ ಕೂಷ್ಮಾಂಡಿನಿ ಇಂದಲೆತ್ತ, ಅಕಲ ಮರನ ಟ್ರೀ ಇಂದಲೆತ್ತೇರು, ನಮ್ಮ ಮೂಲತೋ ಬ್ರಹ್ಮರೂಪಾಯ ಮಧ್ಯತೋ ವಿಷ್ಣು ರೂಪಿಣಿ ಅಗ್ರತೋ ಶಿವರೂಪಾಯ ವೃಕ್ಷರಾಜಾಯತೆ ನಮಃ. ಮೂಲೋಡು ಬ್ರಹ್ಮದೇವರ ಸೃಷ್ಟಿ, ಮಧ್ಯಡ ಪಾಲನಕರ್ತೆ ವಿಷ್ಣು, ಐಕ ಪಾಲದ ಕೆತ್ತದ ಕಸಾಯ ಬರ್ಪುಂಡು. ಅಗ್ರತೋ ಶಿವರೂಪಾಯ ಮರತ ಕೊಡಿಟ್ಟು ಈಶ್ವರ ದೇವರ ದಯವುಳ್ಳರು, ಈಶ್ವರ ಲಯಕರ್ತಿ ಕೊಡಿಟ್ಟು ಇರಪುಣೆ, ಆ ಇರತ್ತ ಹಸಿರು ಬತ್ತನ ಮಾತ್ರ ಮೂಲ ಉಸಿರು. ಆಕ್ಸಿಜನ್ the ವಿಷಯ 19ನೇ ಇಸ್ವಿಡ್ ಗೊತ್ತಾಂಡು. ಪ್ಲಾಂಟ್ ಹಾಕಿ ಪ್ಲಾಂಟ್ ಹಾಕಿ ಆಕ್ಸಿಜನ್ ಕೊರತೆ, ಅದು ಕೊರತೆ, ಇದು ಕೊರತೆ ಬಂದುಲೆ. ಆ ಧರ್ಮ ಅಪಾಯಡುಂಡು, ಈ ಧರ್ಮ ಅಪಾಯಡುಂಡು, ನಮ್ಮ ಬೊಬ್ಬೆ ಬಾಡ್ಬಾ ಇನಿ ಅಪಾಯಡು ಪುಣೆ ಮನುಷ್ಯತ್ವ. ಮರಣ ಒಂಜಿ ದಿಕ್ಕಡ್ ತೂಯಾರ ನಿಕಲ್ ಟಿವಿಡ್ ತೂಯಾರ ಗೊತ್ತಿಜ್ಜಿ ಇಲ್ಲಲ್ಲ. ಒಂಜಿ ಪೊಂಜೋನು ಕೆರ್ದು 50 ಪೀಸ್ ಮಲ್ತದು ಒಂಜಿ ತಿಕ್ಕಡ್ ದೀದು ಬೇಯ್ಪಾದ ತಿಂದೇರು ಬಣ್ಪುಣಂಚಿನ ನ್ಯೂಸ್ ನಮ್ಮ ಈಕೆ ಬಿಟ್ಟು ಕೇನೊಂದುಲ್ಲ ಅಂದಾಂಡ ನಮ್ಮ ಜೋಕುಲು ಸಂಸ್ಕಾರ ಇಜ್ಜಿಂದಂಡ ಎಂಚ ಬದುಕುಡೆ ನಾನು. ಐಕ ಸುರೂತ ಪ್ರಾರ್ಥನೆ ನಮ್ಮ ಇನಿ ಬ್ರಹ್ಮಕಲಶ ಪೂರ ಮಲ್ತದ ಆಂಡ ಸುರು ನಮ್ಮ ದೈವ ದೇವರನ್ನ ನಾಡನೆ ಒಯ್ಟದ ಬಂಡ ಮಣ್ಣಿಡ್ಲ ಕಲ್ಲಿಡ್ಲ ಮರಟ್ಲ. ಐಕೋಸ್ಕರ ಪ್ರಾಕೃತಿಕವಾದ ನಮ್ಮದೇ ಜೋಕ್ಲೆನ ಮಲ್ಲ ಮಲ್ಪುಗ ತಂತ್ರಜ್ಞಾನ ಏತುಬೋಡ ಆತೆ ಇಪ್ಪಡು ಈ ದೇವರನ್ನು ಪ್ರಕೃತಿ ತೂಪುಣಂಚಿನ ಒಂಜಿ ಪ್ರಯತ್ನ ಮಲ್ಪುಗ. ಸೂರ್ಯಗ್ರಹಣ ಕೋಡೆ ಪತ್ತದುಂಡು, ಆಜಿ ಗಂಟೆಗೆ ಬುಡ್ತುಂಡು. ಮನಸ್ಸದ ಗ್ರಹಣ ನನ್ನ ಬೋಡ ಇನ್ನು ಮನಸ್ಸದ ಗ್ರಹಣ. ಇನಿ ದೀಪಾವಳಿ ಗೂಡು ದೀಪ ಪಿದಾಯ್ದು ಗೂಡು ದೀಪ ಇತ್ತಂಡಲ್ಲ, ದೇಹದ ಉಳಾಯ್ಡೊಂಜಿ ದೀಪ ಉಂಡು. ಮೂಲು ದೀಪ ಬತ್ತಾಯರು, ಅವಳು ದೀಪ ಬತ್ತಾಯರು, ದಾಯ ದೀಪನೇ ಬತ್ತಾದ ಕಾರ್ಯಕ್ರಮ ಶುರು ಮಲ್ಪುಣೆ ಬಂಡ ನಕಲಿ ಇಜ್ಜ ಅಂದನ ಒಂಜಿ ಡೂಪ್ಲಿಕೇಟ್ ಇಜ್ಜ ಅಂದನ ಒಂಜಿ ಇತ್ತಂಡ ಪ್ರಕೃತಿಡು ಅವು ಸೂ ಮಾತ್ರ, ಬಾಕಿ ಪೂರೆಟ್ಲ ಡೂಪ್ಲಿಕೇಟ್. ನಕಲಿ ವೈದ್ಯರು, ನಕಲಿ ಇದು, ನಕಲಿ ಎಣ್ಣೆ, ನಕಲಿ ಪೂರ ನಕಲಿ ಸೂಟ್, ನಕಲಿ ಇಂದಿಜ್ಜಿ ಡೂಪ್ಲಿಕೇಟ್ ಸೂ ಒರಿಜಿನಲ್ ಸೂ ಇಂದಿಜ್ಜಿ. ಅವು ಒಂಜೇ ನಮನೆ ದಸ ಒಂಜಿ ತಿಬಿಲಡ್ ಒಂಜಿ ಲಕ್ಷ ತಿಬಿಲ ಬತ್ತಾಂಡಲ್ಲ, ಈ ತಿಬಿಲದ ಬೊಲ್ಪು ಕಮ್ಮಿ ಆಪುಜಿ. ಐಕ್ಕೋಸ್ಕರ ದೀಪ ಜ್ಯೋತಿ ಶತ್ರು ಬುದ್ಧಿ ವಿನಾಶಾಯ. ದೀಪಾವಳಿನ ದಾಯ ಆಚರಣೆ ಮಲ್ಪೊಡು ಈತನ ಡೈತನಂಚಿನ ಶತ್ರು ಬುದ್ಧಿ ಉಂಡು ಅಂಡ ಐನು ವಿನಾಶ ಮಲ್ಪುಲ ಈ ಗೂಡು ದೀಪಡಿತನ ದೀಪನು ಪೊರ್ಲುಡೆ ಬೆಳಗಾಳ. ಐಕ್ ಸುರೂತ ಪ್ರಾರ್ಥನೆನು ಈ ನಮ್ಮ ಪೂರ ಸಮಸ್ತ ನೆಟ್ಟಿಪ್ಪುನಂಚಿನ ದೈವ ದೇವರಿಗೆ ಪ್ರಕೃತಿ ಡಿಪ್ಪುನ ದೈವ ದೇವರಿಗೆ ಕೊರೊಂದು ಒಂಜಿ ಎಡ್ಡ ಸಾಹಿತ್ಯನ ಪರಿಚಯ ಮಲ್ತೊಂದುಲ್ಲ ಬಂದುಲೆ ಒಂಜಿ ಪರ್ಚರಿ ಚಪ್ಪಾಳೆ ಒಂಜಿ ಕಿಳ್ಳ ಮೈದಾನದ ಬತ್ತದು ಕಾರ್ಯಕ್ರಮಕ್ಕೊಂಜಿ ಪ್ರೋತ್ಸಾಹ ಕೊಡ. ಹಸಿರು ಹಸಿರಿನ ಹೆಸರಿಲ್ಲದ ಮರ ಹರಿಯದಿರೋ ಅದರೆಲೆಯ, ಆ ಎಲೆಯಲ್ಲೇ ಮಲಗಿರಬಹುದು ನಮ್ಮನ್ನು ಕಾಯುವ ದೈವ. ಹಸಿರು ಹಸಿರಿನ ಹೆಸರಿಲ್ಲದ ಮರ ಹರಿಯದಿರೋ ಅದರೆಲೆಯ, ಆಯಿಲೆಯಲ್ಲಿ ಮಲಗಿರಬಹುದು ನಮ್ಮನ್ನು ಕಾಯುವ ದೈವ. ಆಯಿಲೆಯಲ್ಲಿ ಮಲಗಿರಬಹುದು ನಮ್ಮನ್ನು ಕಾಯುವ ದೈವ. ಗಾಳಿಗೆ ತೂಗುವ ತೊಟ್ಟಿಲು ಈ ಮರ ಮುರಿಯದಿರೋ ಆರೆಯ, ಕುಳಿತಿರಬಹುದು ಗೋಪಿ ಜನರ ಸುದೈವ. ಆ ಹರೆಯಲ್ಲಿ ಕುಳಿತಿರಬಹುದು ಗೋಪಿ ಜನರ ಸುದೈವ, ಗೋಪಿ ಜನರ ಸುದೈವ. ಹಸಿರು ಹಸಿರಿನ ಹೆಸರಿಲ್ಲದ ಮರ ಹರಿಯರಿರೋ ಅದರಿಲಿಯ ಆಯಿಲಿಯಲ್ಲಿ ಮಲಗಿರಬಹುದು ನಮ್ಮನ್ನು ಕಾಯುವ ದೈವ. ಆಯಿಲಿಯಲ್ಲಿ ಮಲಗಿರಬಹುದು ನಮ್ಮನ್ನು ಕಾಯುವ ದೈವ. ಬಿಸಿಲಿನ ಗಾಳಿ ತಲೆಯಲ್ಲಿ ತಾಳಿ ನಿರಳ ನೀಡುವುದು ನೆಲಗೆ. ಬಿಸಿಲಿನ ಗಾಳಿ ತಲೆಯಲ್ಲಿ ತಾಳಿ ನಿರಳ ನೀಡುವುದು ನೆಲಗೆ. ಆ ನೆಲದಲ್ಲೇ ಅರಳಿರಬಹುದು ಬುದ್ಧನ ಕರುಣೆಯ ಬೆಳಕೆ. ಆ ನೆಲದಲ್ಲೇ ಅರಳಿರಬಹುದು ಬುದ್ಧನ ಕರುಣೆಯ ಬೆಳಕೆ, ಬುದ್ಧನ ಕರುಣೆಯ ಬೆಳಕೆ. ಹಸಿರು ಹಸಿರಿನ ಹೆಸರಿಲ್ಲದ ಮರ ಹರಿಯದಿರೋ ಅದರಿಲಿಯ ಆಯಿಲಿಯಲ್ಲಿ ಮಲಗಿರಬಹುದು ನಮ್ಮನ್ನು ಕಾಯುವ ದೈವ. ಆಯಿಲಿಯಲ್ಲಿ ಮಲಗಿರಬಹುದು ನಮ್ಮನ್ನು ಕಾಯುವ ದೈವ. ಸಾವಿರ ಜೀವಕ್ಕೆ ಆಸರೆ ಈ ಮರ ನಿಶ್ವಾಸದ ಸೆಲೆಸೂತಿ. ಸಾವಿರ ಜೀವಕ್ಕೆ ಆಸರೆ ಈ ಮರ ನಿಶ್ವಾಸದ ಸೆಲೆಸೂತಿ. ಕಡಿಯುವ ಕೊಡಲಿಗೂ ನೆರಳನ್ನು ನೀಡುವ ವಾತ್ಸಲ್ಯದ ಪ್ರತಿಮೂರ್ತಿ. ಕಡಿಯುವ ಕೊಡಲಿಗೂ ನೆರಳನ್ನು ನೀಡುವ ವಾತ್ಸಲ್ಯದ ಪ್ರತಿಮೂರ್ತಿ, ವಾತ್ಸಲ್ಯದ ಪ್ರತಿಮೂರ್ತಿ. ಹಸಿರು ಹಸಿರಿನ ಹೆಸರಿಲ್ಲದ ಮರ ಹರಿಯರಿರೋ ಅದರಿಲೆಯ ಆಯಿಲೆಯಲ್ಲಿ ಮಲಗಿರಬಹುದು ನಮ್ಮನ್ನು ಕಾಯುವ ದೈವ. ಆಯಿಲೆಯಲ್ಲಿ ಮಲಗಿರಬಹುದು ನಮ್ಮನ್ನು ಕಾಯುವ ದೈವ. ಹಸಿರು ಹಸಿರಿನ ಹೆಸರಿಲ್ಲದ ಮರ ಹರಿಯದಿರೋ ಅದರಿಲೆಯ ಆಯಿಲೆಯಲ್ಲಿ ಮಲಗಿರಬಹುದು ನಮ್ಮನ್ನು ಕಾಯುವ ದೈವ. ಆಯಿಲೆಯಲ್ಲಿ ಮಲಗಿರಬಹುದು ನಮ್ಮನ್ನು ಕಾಯುವ ದೈವ. ಒಂಜಿ ಚಪ್ಪಾಳೆ ಕೊರ್ಲೆ ಬಂದು ಲೈಕೋಸ್ಕರ ನಮ್ಮನ್ನು ಕಾಪುಣಂಚಿನ ದೈವ ದೇವಿಯರು ಪೂರ ಈ ಪ್ರಕೃತಿ ಇಡುಲ್ಲೇರು ಪ್ರಕೃತಿ ದೇವಿಯರನ್ನು ದೂಪಣಂಚಿನ ಒಂಜಿ ಪ್ರಯತ್ನ ನಮ್ಮ ಮಲ್ಪಾಕ ಐಕ ನಮ್ಮ ಇಲ್ಲದ ಜೋಕಲಿಗೆ ಪುಲ್ಲಿ ಅಲ್ಲೆಗಾವಡು ಆಜಿ ವರ್ಷ ಮುಟ್ಟ ಶಾಲೆಗೆ ಸೇರ್ಸಾಂಡಲ್ಲ ಒತ್ತಡ ಕೊರೊಡ್ಚಿ ಬಂಡೇರು ಒತ್ತಡ ಕೊರೊಡ್ಚಿ ನಿಗ್ಲು ಬಂಡಿ ಸ್ಪೀಡ್ ಬೋರ್ಡ್ ನಾಂಡ ಬೋರಿಗೆ ಹಾಕಲೆ ತಂದೆ ಬಂಡಿಗೆ ಹಾಕೊಂದಿಲ್ಲ ಏತೋ ವಾಟ್ಸ್ಆಪ್ ಬರ್ಕೊಂಡು ಕೆಲವು ಅಪ್ಪೆಲ್ಲ ಜೋಕಲಿಗೆ ಹಾಕದು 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 ಕಲ್ಪಾವಣ ಅಂಚ ಕಲ್ಪಾವಡ್ಚಿ ಅವು ಭಾವನಾತ್ಮಕ ಬೆಳವಣಿಗೆದ ಪ್ರಾಯ ಅಂಚ ಅದು ಬಂಡಿಗೆ ನಿಕ್ಲು ಹಾಕು ಹಾಕ್ಯಾರ ಬೋಡ್ಚಿ ಬೋರಿಗೆ ಹಾಕಲೆ ಬಂಡೇರು ಬೋಲಿ ಬೋರಿ ಬಂಡ ಬಾಲದ ಮನಸ್ಸು ಆ ಮನಸ್ಸನ್ನು ಬದಲಾವಣೆ ಮಲ್ಪುಲೆ ಒಂಜಿ ಇಲ್ಲ ಕೆಲವು ಅಪ್ಪೆಲ್ಲಗೆ ಬರೋ ಅಂದುವೆ ಸಮಸ್ಯೆ ಆಪು ದಂಡ ಈ ಕೆಲವು ಜೋಕುಲು ಈ ಕೊಂಬೆರಲ್ನ ಏಪಳ ಬಾಯಿಗೋಡು ಒಂದಿಪ್ಪು ಒಂಜಿ ಇಲ್ಲ ಅಜ್ಜಿಗೆ ಅವೇ ಸಮಸ್ಯೆ ಆರು ಕಾರ್ಯಕ್ರಮ ಅದು ಪಂಡೇರು ಅಜ್ಜಿಯೇ ಇರು ಬಂಡಿಯ ಬೋರಿ ಅವು ಪೂರ ಎಂಕ್ ಗೊತ್ತಿಜ್ಜಿ ಏಪ ತುಂಡಲ್ಲ 24 ಗಂಟೆ ಕೊಂಬೆರಳು ಬಾಯಿಗೆ ಬಾಡೊಂದು ಇಪ್ಪುಣೆ ఆయన ಕೈತ ಗಂಟು ಕೊಂಜಿ ಕೊರ್ಪೆ ಆತನ ಕಾಯಕ ನೆಂಪಾಪುಣ ಮಣದಾನಿ ಯಮಂಡೆ ಕೈತ ಗಂಟೆಗೆ ಹಾಕುಣೆಕ್ ದುಂಬು ಸುಲಭದೊಂಜಿ ಉಪಾಯ ಮಲ್ಪುಲೆ ಲೂಸುದ ಒಂಜಿ ಚಡ್ಡಿ ಬಾಡ್ದು ಬಿಡ್ಲೆ ಲೂಸುದ ಚಡ್ಡಿ ಬಾಡ್ದು ಬಿಟ್ಟಿರು ಮನರಂಡದೊಕ್ಕ ಕೊಂಬೆರಳು ಬಾಯಿಗೆ ವಾಡನೆ ಹೊಡಿ ಚಡ್ಡಿ ಪತ್ತೊಂದೇ ತಿರುಗುಡತ್ತೆ ಬೊಂಡ ಸುಂಕ ತಿರ್ತು ಹೋಗು ಆಜೆರ್ದು 15 ವರ್ಷ ಮುಟ್ಟ ಮಾತ್ರ ಮಣ್ಣದ ಕರ ಮಲ್ತಲೆಕ್ಕ ಜೋಕ್ಲಿನ ಮಲ್ಲ ಮಲ್ಪುಲೆ ಮಣ್ಣದ ಕರ ಮಲ್ಪುಣ ಒಂಜಿ ಕೈ ಉಳಾಯಿಪುಂಡು ಒಂಜಿ ಕೈ ಬಿದ ಇಂಚ ತಟ್ಟೊಂದಿಪ್ಪುಂಡು ಮೋಕೆದ ಕೈನಂತೆ ಉಳಾಯ್ದಿಲೆ ಇಜ್ಜಿದಾಂಡ ಮೊಬೈಲ್ ಕೊರ್ಜಿದಾಂಡ್ಲ ಇಲ್ಲಿ ಪೊಡಿ ಮಲ್ತು ದೀಪೇರು ಬಣ್ಣಗ ಮೋಕೆನ ಕೈನಂತೆ ಉಳಾಯ್ದಿಲೆ ತಪ್ಪು ಮಲ್ಪಣಗ ತಪ್ಪು ಮಗ ಅಂದು ತಪ್ಪು ಇಂಚ ಮಲ್ಪರ ಬಲ್ಲಿ ಪಂಡ ತಟ್ ತಟದು ಮಣ್ಣದ ಕರಕ್ಕೆ ಇಂಚ ಶೇಪು ಕೊರ್ಪೆರ ಅಂಚನಿಕಲ್ನ ಜೋಕಲಿಗೆ ಶೇಪು ಕೊರಂಡ ಅವೇ ಸಂಸ್ಕಾರ ಅವು ಬುಡ್ದು ಬೇತೆ ಸಂಸ್ಕಾರ ಪಣಪುಣಂಚಿನ ಇಜ್ಜಿ ಇಂದು ಮಾನಸಿಕ ತಜ್ಞರು ಪಣೊಂದುಲ್ಲೇರು ಬಂದುಲೆ. ಅದಕ್ಕೋಸ್ಕರ ವಿಶೇಷವಾದ ನಮ್ಮ ತುಳುನಾಡು, ನಮ್ಮ ತುಳುನಾಡದ ಜೋಕಲಿಗೆ ಈತು ಗೊತ್ತಿಪ್ಪೋಡು ಅಪ್ಪೆಲ್ಲ ಬನುಡು ನಮ್ಮ ತುಳುನಾಡು ಪುಟ್ಟದ ಅಂದಾಂಡ ಪುಣ್ಯ ಮಲ್ತಿಪ್ಪೋಡು. ನಮ್ಮ ಪುಣ್ಯ ಮಲ್ತಿತ್ತು ನಡೆದವರು ನಮ್ಮ ಈ ತುಳುನಾಡು ಪುಟ್ಟದ. ಇನ್ನು ಜನ ಮಸ್ತ್ ಒಂಜಿ ಅಭಿಮಾನೋಡು ಮಸ್ತ್ ಸೇರ್ದಾರ ನಮ್ಮ ದಾಯಪಣೊಂದುಂಡ ಬಂಡ ತುಳುನಾಡದ ಜೋಕ್ಲೆಗೆ ಖಾಲಿ ಸಿಲೆಬಸ್ ಯಾವಂದು ಖಾಲಿ ಮಾರ್ಕ್ ಯಾವಂದು. ಸಿಲೆಬಸ್ ಕಲ್ತದು ಎಡ್ಡೆ ಮಾರ್ಕ್ ದಿಕ್ಕದು ಎಡ್ಡೆ ಜಾಬ್ ದಿಕ್ಕು ಜಾಬ್ ಎಡ್ಡೆ ಸಂಬಳ ದಿಕ್ಕು ಅಂಡ ಸಂಬಳಡು ನೆಮ್ಮದಿ ದಿಕ್ಕು ಅನ್ಪುಣ ಗ್ಯಾರಂಟಿ. ನೆಮ್ಮದಿ ದುಡ್ಡು ಇಜ್ಜಿಂದು ಮುರಣಿ ಕೇರಳ ಲಾಟ್ರಿ ಲಕ್ಕನ ಪಂಡಿರ ಯೂಟ್ಯೂಬ್ ಹೆಂಗ್ ಬಿಡ್ಚಿತ್ತು ಏನ್ ರಿಕ್ಷಾ ಡ್ರೈವರ್ ಅದೇ ಇರ್ತದೆ ಹೆಂಗ್ ಇಲ್ಲ ಸರಿ ಅದನ್ನ ಇದ್ರೆ ಅನ್ಪರ. ಅದಕ್ಕೋಸ್ಕರ ನಮ್ಮ ಜೋಕ್ಲಿಗೆ ದಾಯಿ ಸಂಸ್ಕಾರ ತುಳುನಾಡ ಸಂಸ್ಕೃತಿ ಬೋರ್ಡ್ ಬಂಡ ನಮ್ಮ ಜೋಕ್ಲಿಗೆ ಪ್ರತಿ ಕುಟುಂಬ ಒಂಜಿ ದೈವ ದೇವರುಲ್ಲೇರು, ಪ್ರತಿ ಕುಟುಂಬ ಒಂಜಿ ಸೀಮೆಗೊಂಜಿ ದೇವಸ್ಥಾನ ಉಂಡು, ಸೀಮೆಗೊಂಜಿ ದೈವಸ್ಥಾನ ಉಂಡು, ಪ್ರತಿ ಜಾಗೆಗೊಂಜಿ ದೈವ ದೇವರಂದುಲ್ಲೇರು. ಐತ ಆಚರಣೆಲ ಈ ಸಿಲೆಬಸ್ದ ಒಟ್ಟುಗು ಕಲ್ತೊಂದು ಬತ್ತೆರಂಡ ಮಾತ್ರ ನಮ್ಮ ಜೋಕ್ಲಿಗೆ ನೆಮ್ಮದಿ ಬಣ್ಪಣಂಚಿನ ದಿಕ್ಕು ಇಜ್ಜಿದಾಂಡ ನೆಮ್ಮದಿ ದಿಕ್ಕಂದು. ಅದಕ್ಕೋಸ್ಕರ ಒಂದು ವಿಶಿಷ್ಟವಾಯಿನಂಚಿನ ಮಣ್ಣು ತುಳುನಾಡದ ಮಣ್ಣು ಒಂಜಿ ವಿಶಿಷ್ಟವಾಯಿನಂಚಿನ ಮಣ್ಣು. ಅವು ನಮ್ಮ ಜೋಕ್ಲಿಗೆ ಐತ ಸಂಸ್ಕಾರ ಬರಿವು. ಐಕೆ ಇಂಟರ್ ನ್ಯಾಷನಲ್ ಸ್ಕೂಲ್ ಗತ್ತು ಇಂಗ್ಲಿಷ್ ಮೀಡಿಯಂ ಸ್ಕೂಲ್ ಗತ್ತು ವಾ ಶಾಲೆಗೆ ಬೋಡಂಡ ಜೋಕ್ಲನ್ನು ಸೇರ್ಸಾಲೆ ದಯ ಮಲ್ತದ ಇಲ್ಲಲ್ಲ ತುಳುವೇ ಪಾತೆರ ಪಂಡ್ಲೆ ಇಲ್ಲಲ್ಲ ತುಳುವೇ ಪಾತೆರಡು ಜೋಕುಲು ದಾಲ ತೊಂದರೆ. ಮೊನ್ನೆ ತರವಾಡದ ಕಾರ್ಯಕ್ರಮ ಲಕ್ಷ ಗಟ್ಟಲೆ ರೂಪಾಯಿ ಖರ್ಚು ಮಲ್ತದ ಪೂರಾ ವ್ಯವಸ್ಥೆ ಮಲ್ತಿತ್ತೇರು. ಯಾನೊಂಜಿ ಎಲ್ಲಿಯ ಬಾಲೆನ ಕೇಂಡೆ ಬಾಲೆ ನಿನ್ನ ಪುದಾರ ಇಂಚ ಆತನಗ ಅಪ್ಪಮ್ಮೆ ಬತ್ತು ಬಂಡೇರಿ ಇಜ್ಜಿ ಸರ್ ಎಂಕ್ಲ ತುಳು ಪಾತೆರ ಬಿಡು ಪೂಜಿ ಸರ್ ಇಂಗ್ಲಿಷೇ ಬತ್ತನೆ ಕುಟುಂಬದ ನೇಮಗು ಪುದಾರ ಬಂಡ್ರೆ ಗೊತ್ತಿಜ್ಜಿ ನೇಮ ನೇಮ ಲಾಸ್ಟ್ ಗಿತ್ತೆ ನೇಮ ಬಿರಿನೆಡ್ದಕ್ಕ ದೈವ ದೇವರು ಬೂಲಿ ಅವರು ಆ ಬೂಲಿಯನ್ನು ಬತ್ತದ ಬಾಲೆಗೆ ನಮ್ಮೆರಡ what is this ಪಪ್ಪ ಆತನ ಕಮ್ಮೇರ್ ಏತು ಇಂಟರ್ ನ್ಯಾಷನಲ್ ಇಂಗ್ಲಿಷ್ ಕಲ್ತನಕ್ಲಾಂಡ್ಲ ಪಂಡ್ಲೆ ಬೂಲಿಯೋಗು ಇಂಗ್ಲಿಷ್ ಡೆಂಜಿನ ಬುದಾರು ಪುದಾರಿ ಬೂಲಿಯೋಗು ಬುದಾರಿ ಆತನ ಕಮ್ಮೇರ್ದಾಯ್ತು ಅನ್ಪೇರೆ that is leaf leaf plucking from the tree folding it inserting manjal gandha and kumkuma just like pizza and burger you know that is called Boolya ಬಂಡ ನಮ್ಮ ತುಳುನಾಡು ಓಲಿಯ. ಅದಕ್ಕೋಸ್ಕರ ಭಾಷೆ ನಮ್ಮ ತುಳು ಭಾಷೆ ಒರಿಯೋಡುದಾಂಡ ತುಳು ಸಂಸ್ಕೃತಿ ಒರಿಯೋಡುದಾಂಡ ನಮ್ಮ ತುಳುನಾಡದಕ್ಲು ಜೋಕುಳ್ಳ ತುಳು ಭಾಷೆನೇ ಪಾತ್ರ ಕಲ್ಪ. ನಮ್ಮ ಹಿರಿಯಾಕ ಲೈಕ್ ಬೋಡಾಪುಣಿನ ಮಲ್ತು ಕೊರ್ತಾರೆ ಜಿನ ಮರ್ಯಾದೆ ಹೋಗ್ಕೊಂಡವ್ರು ಅವರು. ಮೊನ್ನೆ ಇಂಗ್ಲಿಷ್ ಮೀಡಿಯಂ ಶಾಲೆ ತಪ್ಪಣ್ಣಾಗ ಸಂಸ್ಕೃತ ಭಾಷಣ ಬರೆದು ಕೊರ್ತೀರಿ ಸಂಸ್ಕೃತದ ಶ್ಲೋಕ ಇಂಗ್ಲಿಷ್ ಬರೆದು ಕೊರ್ನಿ ಶ್ಲೋಕ ಬಂಡ ಭಾರಿ ಒಂಜಿ ಎಡ್ಡೆ ಶ್ಲೋಕ ಆ ಶ್ಲೋಕ ಕರೆಕ್ಟ್ ನಮ್ಮ ಅರ್ಥ ಮಲ್ತಂದಂಡ ಏರ್ಲ ಸೂಸೈಡ್ ಮಲ್ಪೆರ್ನೆ ಪೋವಾಯ್. ವಜ್ರಾದಪಿ ಕಠೋರಾನಿ ಮೃದುನಿ ಕುಸುಮಾದಪಿ ನಿಕ್ ಜೀವನೋಡು ಏತ್ ಭಂಗ ಬತ್ತಲ್ಲ ಸಯ್ಯರ ಬೋಡ್ಚಿ ಆತ್ಮಹತ್ಯೆ ಮಲ್ಪರ ಬೋಡ್ಚಿ ಡ್ರಗ್ಸ್ ಗಾಂಜಾಗ ಪೋಡ್ಚಿ ಅದನ್ನ ತಪ್ಪು ಸಾದಿ ಬತ್ತೊಡ್ಚಿ ಡಿಪ್ರೆಷನ್ಗೆ ಒಳಗಾವಡ್ಚಿ ವಜ್ರದಾತ ನಿನ್ನ ಮನಸ್ಸನ್ನು ಗಟ್ಟಿ ಮಲ್ತೋನು. ವಜ್ರಾದಪಿ ಕಠೋರಾನಿ ಮೃದುನಿ ಕುಸುಮಾದಪಿ ಬಂಗದಕ್ಲೇನು ತೂನಗ ನಿನ್ನ ಮನಸ್ಸು ಏತು ಮೃದು ಆವಡೊಂದು ಬಂಡ ಪೂತಾತ ಮೃದು ಆವಡು ಬಾಕಿದಕಲ್ನ ಶೋಕನ್ ದೂರ ಮಲ್ಪುಣೆ ಎಂಚ ಅಂದ್ ಗೊತ್ತಿತ್ತಂಡ ಕರೆಕ್ಟ್ ಪುದರ್ದಿತಾರಪ್ಪ ಇರು ಬಾಕಿದಕಲ್ನ ಶೋಕನ್ ದೂರ ಮಲ್ಪರೆ ನೀ ಆಶ್ ಸರಿ. ವಜ್ರಾದಪಿ ಕಠೋರಾನಿ ಮೃದುನಿ ಕುಸುಮಾದಪಿ ಪೋದು ವಜ್ರದ ಪೀನು ಕುಟ್ರಾಣಿ ಮಾಡ್ತದ್ದು ಕುಸುಮಣ ಮೃದು ಪೀನು ಸ್ಟೇಜ್ ಕೊಡೋದು ಐಕವಣ್ಪುಣೆ ಭ್ರಮೆ ಇಪ್ಪೆರ ಬಲ್ಲಿ ಐಕಿ ಎಡ್ಡೆ ಶಬ್ದ ಕೇನ್ಪಲೆ ಜೋಕ್ಲೆಗೆ ಎಡ್ಡೆ ಶಬ್ದ ಕೇಂದ್ರದ ದೇಪಂಡ ಪುಟ್ಟಿ ಪೆಟ್ಟಗೆ ಮಾತಿರ್ಲ ಕೇಂದ್ರ ಶಬ್ದನೇ. ಹಿರಿಯರಿಗೆ ಸಮಾಧಾನ ಸಿಗಬೇಕಾದ್ರೆ ದೇಗುಲ, ಮಗುವಿಗೆ ಸಮಾಧಾನ ಸಿಗಬೇಕಾದ್ರೆ ಜೋಗುಳ. ಅಪ್ಪೆಲ್ಲೂ ಕರೆಕ್ಟ್ ಎಡ್ಡೆ ಇಲ್ಲಿ ಅಪ್ಪಣಗ ಆಜಿ ವರ್ಷ ಮುಟ್ಟ ಎಲ್ಲ ಎಡ್ಡೆ ಶಬ್ದ ಕೇನ್ಪಲೆ ಬಂಡರಿ ನೀ ಶಬ್ದಲ ಮಾಲಿನ್ಯ ಆತ ಎಡ್ಡೆ ಶಬ್ದ ಕೇಂದ್ರ ಜೋಕುಲ್ ದೋಡು ತೋಟಗ ಮುರಣೇರಿ ಹುಡುಗೆ ಪೋಯ್ ತೋಟಗ ಹೋದ ಅಪ್ಪೆ ಪಂತಿ ಬೇರೆ ಒಂದುಲ್ಲೇರು ಆಯ ಕುಲ್ಲ ಒಂದು ಆಯ್ತನ ಗೊಬ್ಬ ಒಂದಿತ್ತಿ ಆಯ ಕೊಂಚ ಕಂಬಳಿ ಪುರಿ ಇಡೆ ಮುಟ್ಟ ಬತ್ತನ ಗೊತ್ತೇ ಇಂಚ ದೂಪೆ ಕಂಬಳಿ ಪುರಿನು ತೂದ ಅಡಿಗೆ ಕಂಪೋಸ್ ಮಲ್ತಿ ಬಾರಿ ಕಂಬಳಿ ಪುರಿ ಎನ್ನ ಬಲತ ಕರ್ಗ ಬರ್ದಂಡು ಕಂಬೊಳಿ ಪೊರಿಯನ್ನ ಬಲತ ಕರಗೆ ಪಡ್ತುಂಡು ಪಡ್ತುನ ಕಂಬೊಳಿ ಪುರಿ ಮಿತ್ತು ಮಿತ್ತು ಪರಪುಂಡು ಪಡ್ತುನ ಕಂಬೊಳಿ ಪುರಿ ಮಿತ್ತು ಮಿತ್ತು ಪರಪುಂಡು ಪರತಿನ ಜಾಗೆಡೆ ಚರ್ಮ ಕಿರ್ಬುಂಡು ಪರತಿನ ಜಾಗೆಡೆ ಚರ್ಮ ಕಿರ್ಬುಂಡು ಕಂಬೊಳಿ ಪುರಿ ಕಿರ್ಮುಂಡೆ ಅಮ್ಮ ಕಂಬೊಳಿ ಪುರಿ ಕಿರ್ಮುಂಡೆ ಅಮ್ಮ ಇಂಕ್ ಗೊತ್ತೇ ಇಚ್ಚಾಂಡಮ್ಮ ಎಲ್ಲೆಡ್ದು ಬೊಕ್ಕ ತೋಟಗು ಬರ್ಪು ಜಮ್ಮ ಎಲ್ಲೆಡ್ದು ಬೊಕ್ಕ ತೋಟಗು ಬರ್ಪು ಜಮ್ಮ. ಎತ್ತು ಜೋಕದ ಸಂಗೀತ ಇತದ ಕೆಲವು ಜೋಕಲಿಗೆ ಇಂದು ಇಂಚ ಬಂಡ ಅರ್ಥ ಅಕ್ಲೆ ಬೊಡ್ಚು నేనే వెస్టర్న్ స్టైల్ బండ గుస్సి ఆపుండ అక్లే హాకిర్ మింగే అలే సాకిర్ మింగ్ అహార్ సాకిర్ మింగ్ కమ్మల్ పూరి క్లైంబింగ్ కిర్మింగు ఓ కిర్మింగు ఆదడికే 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 కంబళి పూరి కిర్మింగు కండా బట్టే దడికే ఎత్తు పోండు పాడి గుస్సి ಒಟ್ಟು ಗುದ್ದೋಡು ಗುದ್ದುದೇ ಪುರಿ ಸೈಯೋಡು ಅನ್ಕೊಂಡು ಪರ ಎಡ್ಡೆ ಸಂಗೀತಕ್ಕೆ ಎನ್ಪಳೆ ಆಜಿ ವರ್ಷ ಮುಟ್ಟ ಉಂಟ ಐಕ ತುಳುನಾಡದಕ್ಕಲ ಮನಸ್ಸು ನಿರ್ಮಲವಾದ್ದೀವ ಗಣಮ ಇಡ್ಲಿಗಳ ದೋಸೆಗಳ ಬಂದ ಒಂಜಿ ಐತೆ ತುಲೆ ಇಡ್ಲಿ ಸಂಕುಚಿತವಾದಿಪ್ಪುಂಡು ಅಂಚಾದ 500 ರೂಪಾಯಿಗೆ ತಿಕ್ಕೊಂಡು ಅವೇ ಬಂದನ ಅಗೇಲ ಮೈತದ ನಡುಟ್ಟು ಬಾಜಿ ಪಾಡ್ದು ಮಾಡಿತ್ತದು ಮಾಡಿತ್ತದು ಈ ತುದ್ದ ಮಲ್ತು ಮಸಾಲೆ ದೋಸೆ ಮಲ್ತು ಕೊಂಡ ಎಲ್ಪ ಉರ್ಕಾರು ಒಂದು ಉರ್ಕಾರು ಆತನ ಏನ ಬಡದಿ ಇವತ್ತು ಬಂಡಲ್ಲ ಉರ್ಕಾರು ಆತನ ಎಂಕಲ ಉರ್ಕಾರು ಬಂಡ ಅದಾನೆ ಪೇರ್ಗ್ ಭೇದ ಉಂಡ ಮೀಸಲಾತಿ ಉಂಡಾಗ ಉರ್ಕಾರು ಉರ್ಕಾರು ಬಂಡ ಗೊತ್ತೇ ಚಾಂಡಮ್ಮ ಎಲ್ಲೆಡ್ದು ಬೊಕ್ಕ ತೋಟಗು.